ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೇನು ಚಲ್ಲರಿ ಸೌಖ್ಯ ಉಳ್ಳರತ್ತೆ ಇനി ಒಂದು ಇಲ್ಲಿಯ ಮಿನಿ ಲಾಗ್ ಮಾಡ್ತಂದಿಲ್ಲ ಎಂಗಳು ಕಾಡಿಗೆ പോಯಿಂದಿಲ್ಲ ನಮಗೆ ಕಾಡಿಗೆ ಬಂದಾಗ ಫಸ್ಟ್ ಟೈಮ್ ಪೋಪಿನಿ ತೂಡ್ದಾದ ಗೊತ್ತು ಅವಲೆ ಉಮಿಲು ಬೊಕ್ಕದಾಲ ಮಿನಿ ಕಬೂರ್ ಪುರ ಇತ್ತಿನ ಪಿರ ಬರ್ಪ ಬೊಚ್ಚ ಎಂಕ್ ಬೊಚ್ಚಿ bala nama mal buang bala yang kali ini kaadu ke pondula saya kata daerah diruji aik nama gelayan nalawi ಎಂಕ್ಲೆ ಗೊತ್ತಿದ್ದ ಅದನ್ನು ಕಣ್ಣು ಮುಚ್ಚಿ ಮಲ್ಲ ಕಣಕ್ಕೆ ಮುರಿದು ಇವತ್ತು ತೋರದು ಕಣಕತ್ತ ಮುಂದೆ ಅದು ಎದುರುಡುವಾಗ ತೊಜ್ಜ ತಿತ್ತದು ಕಣಕತ್ತವು ಪೋಲ್ಪೊಂಡೆ ತಬರುಡು ಒಯ್ ಅವಚ್ಚಿ ಒಯ್ ಎಂಕುಲ್ಲು ಗುಡ್ಡೆಗೆ ಬತ್ತ ವಾ ಕಾಡು ಪಣ್ಣುಂಟ ಕಾಡು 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 ತುಳ್ಳಿ ಪೂರ ಕಾಡು ಫುಲ್ಲು ಕಾಡು ಎಂಕುಲು ಕುಲ್ಲರೆ ಗೋಣಿ ಪೂರ ಕನೈದ ಕುಲ್ಲರೆಗೆ ಗೋಣಿ ಪೋಯ್ಬೇಕ ತೋಚಿಪವ ಪೊಯ್ ಪಿಲ್ಲಿ ಬಿತ್ತಿರು ತೂ ಒಂದು ಬೊಕ್ಕುಲು ಒಡ್ಡೆ ಪೋಪಿನಿ ಎಕ್ಕಲು ದೂರ ಪೋಪಿನಿ ಎಲ್ಲ ಬಪ್ಪೇನು ಬಂಪುನಿ ಆಯ್ತಾ ಬಾಬಾ ಈ ಬರಚ್ಚೆ ಬಿಲ್ಲಿ ಬರಚ್ಚೆ ಬತ್ತಲ್ಲ ಒಯ್ ಬಾ ಉಮಿಲುಂಡಿಯೇ ಓ ಮೈ ಗಾಡ್ ನಮ್ಮ ನೀನಿ ತಿಂದು ಖಾಲಿ ಮಲ್ಪುನ ಅಂದು ಭಾರಿ ಉಮಿಲುಂಡು ಪೊಯ್ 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 ಚಪೊಂಡ ನಮ್ಮ ಎತ್ತು ಹೋದು ಪೊಯ್ ಉಮಿಲುಂಡು ಬಾಬಾ ದಾದನ್ಪುಗ ಉಮಿಲುಂಡತ್ತ ಪೊಯ್ ಸಿ ದಕ್ಕ ನರಕ ಯಾಪನ ಮೋಲು ಮರಮಿತರ್ಗಂದು ಬಲ್ಲದೆ ಬಲ ಬಲ ನಮ್ಮ ಇಲ್ಲೋಡೆನ పోతుంది పోయాను అవును కుళ్ళుకు పోయి మమ్మీ ఇల్లోడే పోడు పోయివరా పాతిరొచ్చి పోయివరా ఉమిలుండుమే ನಮ್ಮ ಪೋನಾಗ ಖಾಲಿ ಎಲುಪ್ಪುನಾಂದು ಕಾಡುಡುವ ಉಮಿಲಿ ದೇವ ಮಿತ್ತು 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 ಮಿತ್ತಾರಲಿ ಮಿತ್ತು ಪೊಯ್ ನಾನೇ ಒಂದೇ ಒಂದೇ ಕಾಲು ಮಿತ್ತರು ಕಾಂಡೆ ಮಿತ್ತಾರುವ ಲೈಟ್ ಬರ್ತದೆ ಪೊಯ್ ಕೆಸಕ್ಕೆ ಪಂಡದು ಎಂಕುಲು ಕಾಡುಗೆ ಪೋದು ಬಿರಾಣೆ ಬತ್ತ ವಾ ಉಮಿಲುದು ಆಪುಜಿ ತಟೇರ ತಿರುಜು ನಮ್ಮನೆ ಉಮಿಲ್ದ ಪೋಡಿಗೆ ಬಿರಾಣೆ ಬತ್ತ ಓಕೆ ನಮ್ಮನೆ ನೆಟೆನೆ ಗುಲ್ಲೋದು ತಿಂದು ಪೋಯಿ ಜಸ್ಟ್ ಒಂದು ಎಲ್ಲಿಯ ಮಿನಿ ಬ್ಲಾಗ್ ಅವಿ ಓಕೆ ಇವು ಲಾಸ್ಟ್ಗೆ ಅವು ಕ್ಯಾನ್ಸಲ್ ಮಲ್ತದು ಇಲ್ಲದ ಪಿರವಿಗೆ ಬತ್ತ ಎಂಗು ದಾದಾಪುರ ಕಣದು ಗೊತ್ತುಂಡೆ ಟಿಫಿನ್ ಬಾಕ್ಸ್ ಇದು ತಿಂದರೆ ಕಣಗಿದ ಬೊಕ್ಕ ಹೆಸರು ಮಲ್ದಿ ಬ್ರೆಡ್ ಕ್ರೀಮ್ ಬ್ರೆಡ್ ಪರ್ರೆ ನೀರು ಓಲಿದೆಲ್ಲ ಒಯ್ದಲ್ಲ ಬಿಲ್ಲಿ ಓಪನ್ ಮಾಡ್ತು ಟಿಫಿನ್ ಓಪನ್ ಮಾಡ್ತು ಇಂತುಲ್ಲ ತಚ್ಚ ದಾದಪುರ ಕನದ ತುಳಿ ಬಿಸ್ಕಿಟ್ ಪಂಜಿ ತಿನ್ನೊಂದುಲ್ಲೆ ತೆಂಗಾದಿ ಒಂದುಲ್ಲೆ ಹಲೋ ಅಡಿಟ್ಟು ಬಿಸ್ಕಿಟ್ ಹೋಳಿಗೆ ಒಂದು ಸ್ನ್ಯಾಕ್ಸ್ ಕೈದಕ್ತಾರೆ ಬಾಟ್ಲು ನೀರಿಜ್ಜ ಬೊಕ್ಕ ತಿಂಕ ಅಂತ ಅಕ್ಕ ವಾಸಕ್ಕೆ ತಡೆ ತೀರುಜಿ ಹೆಂಕ್ಲೆಗೆ ಎಂಕಲ್ನ ಪಿಕ್ನಿಕ್ ಅವನನ್ನು ಪಿಕ್ನಿಕ್ ವಿಲೇಜ್ ಪಿಕ್ನಿಕ್
ಕಾಡಿಗೆ ಪೋಯಿನಿ ಪಿರಾಣಿ ಅವತ್ತಿನ ಅವಳು ಆ ಉಮಿಲ್ ಅಥವಾ ಎಂಚಿನ ಉಮಿಲದು ಮಂಡೆಡು ತಿರ್ಗುನ ಪೆಟ್ಟು ನನಂಗುಲು ಖಾಲಿ ಎಲುವಪ್ಪ ಅಂದ ಸೀದಾ ಪಿರಾಣಿ ಅವತ್ತಿನ ನನ್ನ ಕಾಲ ಒರಿ ಅಂದು ಆ ನಮ್ಮನೆ ತಿರ್ಗೊಂದಿತ್ತು ಉಮಿಲ್ ಒಂಜಿ ರೌಂಡ್ ಹಾಕಿದ್ದು ಸೀದಾ ಅವತ್ತಿನ ಕಾಲುವಾಸಿ ಪೋಯಿಂಗ್ ಮಾತ್ರ ಪಿರಾಣಿ ಹೊತ್ತ ಬರ್ತದೆ ಇಲ್ಲದ ಪಿರಾವಡುಲ್ಲ ಎನ್ನ ಮಗನ ಮನ್ನೊಕ್ಕುನ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆನ್ ಉಪ್ಪು ತಲೆ ತುಪ್ಪು ಅವನಿಗೆ ಬೊಲ್ಲಿ ಕಲ್ಲುಲಕ ಉನ್ನತ ಅವನ ಮಗೆ ಉಪ್ಪು ಕಲ್ಲಿಗೆ ಉಪ್ಪು ಕಲ್ಲು ಅಂಚಿನವೇನು ಅದು ಜಲ್ಲಿಗಲ್ಲು ಎಂಚಿನ ಉಂಡದು ಎಂಚಿನ ಅದು ಜಲ್ಲಿಕಲ್ಲು ಉಪ್ಪು ಕಲ್ಲಿಗೆ ದಾದದೆ ಒಡೆ ಹೋಯ್ನಿ ಓಹೋ ನನ್ನ ಮಗನ ಮರವಾಯ್ದ ಕಾಸು ಮಗ ಉಪ್ಪು ಕಲ್ಲಿಗೆ ಜಲ್ಲಿಗಲ್ಲಿ ಕೊನದಿಲ್ಲ ಅವಳು ఉమిలు తుచ్చున పెట్టు ఉమిలు తుచ్చున అయితే ఎట్లా కిరుము కళ్ళు వెజ్జును బాబా హాయ్ వల్లే బాబులు హాయ్ హలో ഞങ്ങൾ കാട് സുത്തരായതിന് തിണ്ടണി വരുന്നു Bukan? Ngomil tuh cidin atau apa kan? Be ngomil tuh cidin tuh leit ol papa tuh. Itu tuh malu nanti. Ngomil. Itu malu hatun gaya. Billy whatever. Billy whatever. Malan tuh le ni dulu. ಎನ್ನ ಹೋಲಿಗೆ ಒಂಜು ಹೋಲಿಗೆ ಕಾಲ ದಾದದೆ ಹೆಚ್ಚಿನದೆ ಹೇತ ಕಡೆಗೆ ತರ್ಪ ಓಯ್ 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 ಡುಬುಕ್ಕ tu ಹೊಟ್ಟೆತಿ ಈ ತಾಡೆ ಪೋತಿಂದ ಹೇಗಿಂದು ಬಂದರು ಈ ಮೂಳು ಇತ್ತದ ಓ ಮೈ ಗಾಡ್ ತಿಂದಿದ್ರೆ ಏದಿ ನೋಡು ದಿಲ್ಲಿ ಲೆಂಗಲ್ ನಟ್ಟು ಪಿಕ್ನಿಕ್ ಹೋಯ್ದೀನಿ ಅಥವಾ ಇಲ್ಲಿ ಬಾಬಾ ಉಂಡು ಬಾಬನ್ ಬರ್ದು ಕಾಲಿ ತಿನ್ಪಿನ ಬೆಟ್ಟುದಿಲ್ಲಿ ಮಣ್ಣಿಡು ಬಾಡೊಚ್ಚು ಬಾಬಾ ಈದಿನ ಪಾನ ಮಣ್ಣಿಡು ಅಂಡ పల్లి పాడు అవి కారుండు పోపుండు ఇవి పోపు జన కారుడు ಐಕ್ಲೆಗ ಅವೇ ಕಾರು ನಮ್ಮ ಕಾರು ಬಸ್ ಇಟ್ಟು ಹೋಪಿನತ್ತ ನಡಪರೆ ಒಂದೆ ಐಕುಲು ಕಾರ್ಡೇ ಹೋಪಿನಿ ಸ್ವಂತ BMW ಕಾರ್ ಹಾಕಮ್ಮ
கொஞ்சம் குரல் எங்கு புச்சகத்து எங்கு சோக்குண்டு Ja, det måtte jeg tinta. సోకు గాలి వరకు ఈమె ఓపెన్ ఉండదా Mutaitetra. మొలతిని పళ్ళు పక్క వాళ్ళ పల్లి బత్తలు I don't see father. బిస్కెట్ డార్క్ ఫ్యాంటసీ I don't see father. తిన్నారా వైదినది అందా తినబోదినా Butchili. I tatta pada tevina. ముందు రడ్డు దాదా ఒక కేబీ ఎత్త ఉంచండి నీళ్ళ కన్నా ఉందాదా కేబీ ఎత్త ఇకి కేను జైకి అవ చెప్పు జల దదే వచ్చా తినగా నమ్ముడు బజీ తిను Tane ditau pada. Timpuna pachana. ముందు వచ్చి బాబా బేనాపును బుడు బుయ్యా అంత పలుపు వచ్చి హాయప్పుడు Ottanaite baidile. తినరే తల్లి కూర్చులే అవలో కూర్చుని కుళ్ళులే Urba. Enna taitte tullu. తుళ్ళు అత్తు కుళ్ళులే Entida. Talla tu pada unaitu. நல்ல மண்டை மூளை ஏர் கற்பூரவன் பேரு ஹலோ முசுன் Ida ponu tintu pada ditte. இந்த சோச்சிது அவ்வளோ தீன் Enna taitte pada chile. Ala titti uru. Ni natta. ఏ ఉడుకే సి అంత రట్టో తిన్నాడు పాపత దదే మూలు బిలి మూలు తిను Pali. ఊలు తోచిజా పన్నరక కూడా మంచి మళ్ళీ ఆయప్పుడు ಹೆಚ್ಚಾತುಂಡು ಯಾನಾಗ ಹೆಚ್ಚಾನ ಅಂತ ತಿಂಡಿ ಪಕ್ಕಡು ಎಂತ ಬಿಳಿ ನನ್ನ ಬರಚೋ ಖಾಲಿ ಹಣ್ಣು ಖಾಲಿ ಬುತ್ತಿ Mubala. Yawa. Aba. Ni cheppu. Enna taittare. ಖಾಲಿ ಪೋ Po. ಬಿಳಿ ದಾನೆ ಕುಲು ಸೆಕೆಂಡ ಇಲ್ಲದಲ್ಲ Mana tu pedian tittauna. ಜಾಗಲ್ಲ ಪುನ್ಗೆ ನಮಗೆ ಪಾಜಿ ತಿನ್ಪನದೆ ಹೊರಿದಿನ ಗೊತ್ತೇ ಜಾನ್ ಕುಚ್ಚೆ Ada tipe uppu tallo. ಬಿಳಿ ಬಿಡು ನಾ ದಾಳಜ್ಜಿ ಖಾಲಿ ಹಣ್ಣು ಪೋ ಬಿಳಿ ಖಾಲಿ ಹಣ್ಣನ ಪೋಲೆ Po, tadi. Amen tu po pala. Amen tu po. ಅಂಚ ದಕ್ಕರೆ ಬಲ್ಲಿ ಬನ್ನಿ Bode pappu. Mubala.
ಬ್ಲಾಗ್ ನಿಗ್ಲಿಗೆ ಇಷ್ಟ ಅದು ಪುಂದೆನ್ವೆ ಎಂಚೆತ್ತುಂಡು ಇನ್ನಿತ್ತ ಬ್ಲಾಗ್ ಖಾಲಿ ಜಸ್ಟ್ ಒಂಚೂರು ಎಲ್ಲಾರು ಬರೋ ಚಾನಲ್ ನಂಚ ಬ್ಲಾಗ್ ಮಾಡ್ಬಾರ ಕತೆ ಬಿಲ್ಲಿ ತೆತ್ತು ತುಳಗೆ ಬಿತ್ತಿ ಏರುಳ್ಳಿ ಮಿತ್ತು ತುಯರೆ ಇಂಚಿ ತುಳ್ಳದಿ ಮುಳ್ಳು ತುಲ್ಲ ಕೆಮರ ತುಲ್ಲ ಕೆಮರ ಅಲ್ಲ ತಿಂದದು ಪುರಾಂಡು ಆಟೋಡಿ ಬಾಬನ್ ಬುಡ್ದು ಬೈದಿನ ಗೊತ್ತೀನಿ ಉಲಾಯ್ತು ಏಯ್ ಬಾಬಾ